ನಮಸ್ಕಾರ. ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ತುಳುನಾಡ್ದ ಮಾತೆರೆಗ್ಲ ನಮ್ಮ ಒಡಲ್ದಿಂಜಿನ ಸೋಲ್ಮೇಲೆ ಇನಿ ನಮ್ಮ ಭೂತ ತಮಿಳದಪ್ಪ ಊರ್ದ ಕೋರಿನ ಆಜಾವನ ಕ್ರಮದ ಬಗ್ಗೆ ನಿಕ್ಲೆ ತೋಜಪಾವರೆ ಪ್ರಯತ್ನ ಬರೋದಿಲ್ಲ. ನಡೆದೊಂಬು ನಮ್ಮ ಕೋರಿ ಆಜಾದ್ನ ಅಥವಾ ಕೋರಿ ಸುಕ್ಕದ ರೆಸಿಪಿ ನಮ್ಮ ಚಾನಲ್ ಕೌಂಟ್ ಆ್ಯಂಡ್ ಕುಕ್ಕಡ್ ಅಪ್ಲೋಡ್ ಮಲ್ತದ. ಈ ಅಟ್ಟೆಲಿಗ್ಲ ಆ ಅಟ್ಟೆಲಿಗ್ಲ ಜಾಸ್ತಿ ದಲ ವ್ಯತ್ಯಾಸ ಇಜ್ಜಿ. ಆ ಅಟ್ಟೆಲ್ ನಮ್ಮ ಫಾರ್ಮ್ದ ಕೋರಿ ಬಳಕೆ ಮಲ್ತದಿತ್ತ ಇನಿ ನಮ್ಮ ಊರ್ದ ಕೋರಿ ಬಳಕೆ ಮಲ್ತೊಂದಿಲ್ಲ. ಅವತ್ತ ಒಂದೇ ಈ ಅಟ್ಟೆಲ್ ನಮ್ಮ ಸಾಮಾನ್ದ ಪ್ರಮಾಣ ಒಂಜೇ ಲೆಕ್ಕ ತಿತ್ತೊಂದಿಲ್ಲ. ಸುರುಕಾದ ಒಂದು ಮಲ್ಪೆರೆ ಬೋಡುಪ್ಪುನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೋಂಗ. ತೊಯ್ದೆತ್ತ ಕರವಾಯಿ ಬಕ್ಕ ಸುಮಾರು 1 ಕಿಲೋ ತಾತ್ ನಮಕ್ ಕೂರ್ದ ಮಾಸ ತಿಕ್ಕದಂಡ. ಈ ಮಾಸುಡು ಕೂರ್ದ ಚರ್ಮಲ ಉಂಡು. ನಮ್ಮ ಮುಲ್ಪ ಮಲ್ಲ ಸೈಜ್ದ ನೀರುಳ್ಳಿ ಸಣ್ಣ ಮೂರ್ದಿ ಒಂದ. ಸಾಮಾನ್ಯವಾದ ಊರಿಲ್ಲದ ಅಟ್ಟೆಲಿಗೆ ಶುಂಠಿ ಪಾಡುಜೆರು ಬೆಳ್ಳುಳ್ಳಿ ಮಾತ್ರ ಇರುವ ಎಸಳದಾತ. ನಮ್ಮ ಇನಿ ಒಂಜಿ ಮಲ್ಲ ಚಮಚಡು 10 ನಾತ್ ಇಲ್ಲಡೆ ಬುಲಿದಿನ ಹಂಚಿತ್ತಿನ ಬೇಸೊಪ್ಪು ಉಪಯೋಗ ಮಲ್ತೊಂದಿಲ್ಲ. ಒಂಜಿ ಎಲೆ ಚಮಚಡು 10 ನಾತ್ ಊರ್ದ ಪುಲಿ ಒಂದು ಇಲ್ಲದ ಮರಾಠೆ ಕರಿನ ವರ್ಷ ಕೊಯ್ದಿತ್ತಿನ ಹಂಚಿತ್ತಿನ. ಇನಿತ ಅಟ್ಟಿಲು ಪುಡಿ ಪಂಡ ಮಂಜಲು ಮಾತ್ರ ಒಂಜಿ ಎಲೆ ಚಮಚದಾತ. 1/4 ಚಮಚದಾತ ಮೆತ್ತೆ, 4 ಎಲೆ ಚಮಚದಾತ ಜೀರಿಗೆ, 14 ಎಲೆ ಚಮಚದಾತ ಕೊತ್ತಂಬರಿ ಬೀಜ, 25 ಗಟ್ಟದ ಮುಂಚಿ ಇಲ್ಲದ ಬೂರುಡೆ ಬುಲೆದಿನ ಹಂಚಿತ್ತಿನ ಎಡ್ಡೆ ಮುಂಚಿ 2 ಎಲೆ ಚಮಚದಾತ. ಇಡೀ ನಮ್ಮ ಇಡೀ ಗರಂ ಮಸಾಲ ಉಪಯೋಗ ಮಲ್ತೊಂದಿಲ್ಲ. ಗರಂ ಮಸಾಲದ ಪುಡಿ ಹತ್ತ. ಒಂಜಿ ಇಂಚಿದಾತ ಚಕ್ಕೆ, ಒಂದು ಅಂಗಡ್ದ ಇಲ್ಲದ 10, 4 ಲವಂಗ. ಕೋರಿದ ಅಥವಾ ಮಟನ್ದ ಆಜಾದ್ನ ಮಲ್ಪನಗ ಒಂತೆ ಏಲಕ್ಕಿ ಪಾಂಡ ಲಾಯ್ಕ್ ರುಚಿ ಬರ್ಪುಂಡು. ನಮ್ಮ ಮುಲ್ಪ 4 ಆಜಿ ಏಲಕ್ಕಿ ಬಳಕೆ ಮಲ್ತೊಂದಿಲ್ಲ. ಸ್ಟಾರ್ ಮಾತ್ರ ಒಂಜೇ ಪಾಡ್ಲೆ ಐಡ್ ಜಾಸ್ತಿ ಬೊಡ್ಚಿ. ಒಂಜಿ ಗಡಿ ಮಲ್ಲ ಸೈಜ್ದ ತಾರಾಯ್ ಅಥವಾ ಹದ ಸೈಜ್ದ ತಾರಾಯ್ ನಿಂಚೆ ಪಿರಿದಿವನ್ಲೆ. ನಿಕ್ಲೆ ಕಜಿಪು ಒಂತೆ ಒದಗ ಮಲ್ಪೊಡ ಅಂಡ ನಿಕ್ಲು ಒಂತೆ ಜಾಸ್ತಿ ತಾರಾಯ್ ಪಾಡೋಡಾವು. ಉಪ್ಪು ರುಚಿಗೆ ತಕ್ಕ. ಊರ್ದ ಅಟ್ಟಿಲಿಗೆ ಏಪಲ ತಾರಾಯದ ಎಣ್ಣೆ ಬಳಕೆ ಮಲ್ಪೆರೆ ತೂಲೆ. ತಾರಾಯದ ಎಣ್ಣೆ ಇಜ್ಜಾಂಡ ಸನ್ಫ್ಲವರ್ ಎಣ್ಣೆ ಪಾಡೋಲಿ. ಆಲಿವ್ ಆಯಿಲ್ ದಂಚಿನ ಭಯಂಕರ ರುಚಿತ್ತ ಎಣ್ಣೆ ಖಂಡಿತ ಬೊಡ್ಚಿ. ನಮ್ಮ ಮುಲ್ಪ 50 ml ದಾತ ತಾರಾಯದ ಎಣ್ಣೆ ಬಳಕೆ ಮಲ್ತೊಂದಿಲ್ಲ. ಸುರುಕಾದ ಕೋರ್ದ ತೊಯ್ದೆಪ್ಪಗ ಒಂದು ಪೆರಡೆ ಪೂಂಜೆತ್ತ ಐತೆ ಒಲಿ ಒಟ್ಟು ಮಲ್ತದ ತೂಪಾಡ್ಗ. ಬಕ್ಕದ ಕ್ರಮ ಕೋರಿನ ಈ ನಮನೆ ಕರ್ವಾವುನಿ. ಕರ್ವಾವನಗ ಕೋರಿ ಬೇಯ್ತು ಪೋವನ್ ಲಕ್ಕ ತೋವನ್ಲೆ. ಇದೇ ಕರೆಂಟದ್ನ ತೋಯಿನ ಇಂಚಿನ ಕೈಟ್ ದೆಪ್ಪಲೆ. ಬಕ ಕೈಟೆ ಕೋರಿನ ಈ ನಮನೆ ಭಾಗ ಮಲ್ದಿಲೆ. ಅಂಚನೆ ಪಲ್ಲೆ ದಕ್ಕನ ವಸ್ತತ್ತ. ಇತೆ ಕುದಡ ಬೋಡೋಪನಾತ ಮಲ್ಲ ಸೈಜ್ದ ತುಂಡು ಮಲ್ದಿವನ್ಲೆ. ಸುರುಕಾದ ಬಣಲೆನ ತೂಟದಿಲೆ. ಇತೆ ಮೆತ್ತೆ ಪಾಟ್ಲೆ. ಇತೆ ಕೋರಿ ಆಜಾವನಗ ಊರಿಲ್ಲದ ಪ್ರತಿಯೊಂಜಿ ಇಲ್ಲದಲ ಮಸಾಲದ ಪ್ರಮಾಣ ಬೇತೆ ಬೇತೆ ಆದುಪ್ಪುಂಡು. ಅಣ್ಣ ನಮ್ಮ ಪನ್ಪಿನಂಚಿತ್ತಿನ ಮಸಾಲದ ಪ್ರಮಾಣ ನೂದೆಗ್ ಎಲ್ಪತೆಯಿಂದ ತಾಣ ಜನಕುಲೆಗೆ ಇಷ್ಟ ಉಪ್ಪುಂಡು. ನಮ್ಮ ಏನನ್ನುವ 1 ಕಿಲೋ ಕೋರ್ದ ಮಾಸಗು ಇಡೀ ಕೋರಿಗತ್ತು 1/4 ಚಮಚ ಮೆತ್ತೆ, 3 ಎಲೆ ಚಮಚದಾತ ಜೀರಿಗೆ, 9 ಎಲೆ ಚಮಚದಾತ ಕೊತ್ತಂಬರಿ, 1 ಎಲೆ ಚಮಚದಾತ ಎಡ್ಡೆ ಮುಂಚಿ ಇರುವ ಗಟ್ಟದ ಬ್ಯಾಡಗಿ ಮುಂಚಿ. ಊರ್ದ ಮುಂಚಿ 10 ಗಟ್ಟದ ಬ್ಯಾಡಗಿ ಮುಂಚಿ. ಅಂಚನೆ ಒಂಜಿ ಇಂಚಿದಾತ ಮಲ್ಲ ಚಕ್ಕೆ, 4 ಲವಂಗ, ಅಂಚನೆ 4 ಏಲಕ್ಕಿ. ಅಂಚನೆ 1 ಕಿಲೋ ಕೋರಿದ ಮಾಸಗು ಒಂಜಿ ಮಲ್ಲ ತಾರಾಯ್ದ ಗಡಿನ ಪೆರೆದಿವನ್ಲೆ. ಈತ ಎಡ್ಡೆ ಮುಂಚಿ ಪಾಡ್ಲೆ. ಅಂಚನೆ ಜೀರಿಗೆ, ಅಂಚನೆ ಕೊತ್ತಂಬರಿ ಬೀಜ, ಏಲಕ್ಕಿ, ಲವಂಗ, ಚಕ್ಕೆ, ಸ್ಟಾರ್, ಗಟ್ಟದ ಬ್ಯಾಡಗಿ ಮುಂಚಿ,
इथे पूरविनला लायक ಪೊತ್ಪುಲೆ ಮಸಾಲೆದ ಕಮ್ಮೆನ ಲಾಯ್ಕ್ ಅಟ್ಟಿಲ್ಕೊಂಡಿಡೆ ಘಮ ಘಮ ಬನ್ನಗ ಬಣಲಿನ ಜಾವಲಿ ಅಂಚಿನ ಅಂತ ಚಪ್ಪಾರ ಬಿಡ್ಲೆ ಇತ್ತೆ ಒಂಜಿ ಬ್ಲೆಂಡರ್ ಜಾರ್ ದೆತ್ತೊಲ್ಲೆ ಆಯ್ಟ್ ಲಾಯ್ಕ್ ಪೊತ್ತು ದೀತಿನ ಚಿತ್ತಿನ ಮಸಾಲೆನ ಪಾಡಂಪೊಲೆ ಐತೆ ನಯಾ ಪೈಸ ಪಸೆತಂಶ ಪಾಡಂದೆ ಈ ನಮನೆ ಸಣ್ಣ ಪುಡಿ ಮಲ್ದಿವನ್ಲೆ ಐತೆ ಓ ಕಾವೇಲ್ ಅಥವಾ ಬಣಲೆಡ್ ಮಸಾಲೆ ಪೊತ್ತು ದರ ಅವೇ ಬಣಲೆ ಅಥವಾ ಕಾವೆಲ್ಡ್ ಪಿರೇದೀತಿನ ತಾರಾಯ್ತನ್ಲೆ ಐತೆ ತಾರಾಯಿನ ಲಾಯ್ಕ್ ಪೊತ್ಪುಲೆ ಕಂದಾವನ ಮುಟ್ಟಲ ಪೊತ್ಪುಲೆ ಒಂದು ನಮ್ಮ ಪ್ರಕಾರ ಭಾರಿ ಮುಖ್ಯ ಕ್ರಮ ದಾಯ್ ಪಂಡ ಪೊತ್ಪುನೆಡ್ದವರ ರುಚಿವಂತೆ ಲಾಯ್ಕ್ ಬರ್ಪುಂಡು ಅಂಚೆನೆ ಆಜಾದ್ನ ತಯಾರಾವನಗ ಒಂತೆ ಕಂದು ಬಣ್ಣಲ ಉಪ್ಪುಂಡು ಕೆಲವೇರು ಇಂಚ ಪೊತ್ಪುಜೇರು ಅಪಗ ಆಜಾದ್ನ ಒಂತೆ ಬೊಲ್ದು ಬಣ್ಣೋಡು ಬರ್ಪುಂಡು ಅವು ತಪ್ಪೊಂದು ದಾಲ ನಮ್ಮ ಪಣ್ಪುಜ ನಮಕ್ ಇಂಚಿನೇ ಇಷ್ಟ ಆಪುಂಡು ನಿಕ್ಲೆನ ಇಷ್ಟದ ಪ್ರಕಾರ ಮಲ್ತೊಂದು ಪೋಲೆ ಇತ ತಾರಾಯ್ ಲಾಯ್ ಕಂದ ವನಗ ಬಳಲಿನ ಜಾವಲಿ ಅಂಚಿನ ಅಂತ ಚಪ್ಪಾರ ಬಿಡ್ಲೆ ಕೆಲವರು ಈ ನಮೂನಿ ಪೊತ್ತದ್ನ ತಾರಾಯನ ಒಂಜಿ ಬ್ಲೆಂಡರ್ಗೆ ಪಾಡುವೇರು ಅಂಚಿನ ನೀರು ಪಾಡಂದೆ ಕಡೆವೇರು ನಿಕ್ಲೆ ಅಂಚ ಮಲ್ಪೊಡಾಣ ಮಲ್ಪಲೆ ನಮಕ್ ಒಂದುವೇ ಇಷ್ಟ ಇತ ಒಂಜಿ ಬಣಲೆನ ಸ್ಟವ್ ತಮೆತ್ತದಿಲ್ಲ ಆಯ್ತು ಅಂತೆ ಎಣ್ಣೆ ಮೆಚ್ಚ ಅನ್ಪ್ಲೆ ಎಣ್ಣೆ ಕಾಯಿ ಒಂದು ಬನ್ನಾಗ ಸಾಸೆ ಮೀನು ಪಡಪ್ಲೆ ಐತೆ ಸಾಸೆ ಮೀ ಪಟ ಪಟ ಪುಡ ಒಂದು ಬನ್ನಾಗ ಬೆಳ್ಳುಳ್ಳಿನ ಬಿಡ್ಲೆ ಅಂಚನೆ ಬೇಸೊಪ್ಪು ಐತೆ ಬೆಳ್ಳುಳ್ಳಿ ಹದ ಬಾಡೊಂದು ಬನ್ನಾಗ ಲಾಯ್ಕ್ ಮೂರ್ದೀತಿನ ಅಂಚಿತ್ತಿನ ನೀರುಳ್ಳಿನ ಬಿಡ್ಲೆ ನೀರುಳ್ಳಿ ಅಂತೆ ಬೇಗ ಕಾಯಿರೆ ಸುಲುವಾದ ಅಂತೆ ಉಪ್ಪಾಡ್ಲೆ ಐತೆ ನೀರುಳ್ಳಿ ಲಾಯ್ಕ್ ಬಾಡೋನ್ ಬನ್ನಾಗ ಒಂತೆ ಮಂಜಲ್ ಪಾಡ್ಲೆ ಈ ಪೊರ್ತೋಡು ಕೋರಿ ಪಾಡ್ಲೆ ಐತೆ ಒಂತೆ ಉಪ್ಪು ಅಂಚಿನ ಪುಲಿತ ನೀರು ಪಾಡ್ಲೆ ನಿಕಲ್ಡ ಪುಲಿ ಇಜ್ಜಾಂಡ ಲಿಂಬೆ ರಸಲ ಪಾಡೋಲಿ ವಿನೆಗರ್ ಮತ್ತ ಪಾಡೆರೆ ಪೋವಡೆ ದಾಯಪಂಡ ರುಚಿ ಸಂಪೂರ್ಣ ಬದಲಾಪುಂಡು ಇತ್ತೆ ಕಡೆದ್ನ ಮಸಾಲೆ ಪುಡಿ ಪಾಡ್ದು ಲಾಯ್ಕ್ ಮಿಕ್ಸ್ ಮಲ್ಪ್ಲೆ ಇತ್ತೆ ಕೋರಿದ ಮಾಸದ ಪ್ರಮಾಣ ಒಂತೆ ಪೆರೆಪೋದು ನಮ್ಮ ಒಂತೆ ನೀರು ಪಾಡೊಂದುಲ್ಲ ನಿಕಲ್ ಮೀನಿ ಜಾಸ್ತಿ ಪ್ರಮಾಣಡು ಕೋರ್ದ ಕಚ್ಪು ಮಲ್ತೊಂದುಲ್ಲಾರಡ ನೀರು ಪಾಡಿನ ಅಗತ್ಯ ಇಜ್ಜಿ ದಾಯಪಂಡ ಕೋರಿಯೇ ನೀರು ಬಿಡ್ಪುಂಡು ಇತ್ತೆ ಮುಚ್ಚಲ ಪಾಡಿ ಎರಡ ಕೋರಿ ಅಂತ ಬೇಗ ಬೇಯ್ಪುಂಡು ಇತ್ತೆ ಮುಚ್ಚಲ ದೆತ್ತತ್ತು ಒನಗ ಕೋರಿ ಸೇಕಡ 70 ಬೇಯ್ತಂಡು ಇತ್ತೆ ರುಚಿ ತೋದು ಉಪ್ಪು ಚಪ್ಪೆ ಎತ್ತಿನಲ್ಲ ಅಂತ ಉಪ್ಪಾಡ್ಲೆ ಇತ್ತೆ ಪಸೆ ಆಜೊಂದು ಬನ್ನಾಗ ಅಂದ ಆತ ಪಸೆತಾಂಶ ಉಪ್ಪನಗನೆ ಪೊತ್ತು ದೀತಿನ ಪಿರಿಯದ್ನ ತಾರೆ ಪಾಡ್ಲೆ ಗಮನದಿ ಒನ್ಲೆ ಪಸೆತಾಂಶ ಜಾಸ್ತಿ ಉಪ್ಪನಗ ತಾರೆ ಪಾಡೆರೆ ಪೋಡೆ ದಾಯಪಂಡ ನಿಕ್ಲೆನ ಕೋರಿ ಆಜಾದ್ನ ನೀರು ಹಾಪುಂಡು
ಎಡಿಟಿಂಗ್ ಮಲ್ಪನ ಹಿಡಿದವರ ನೆಕ್ಲೆಗ ನಮ್ಮ ಮಸ್ತ್ ಪೊರ್ತು ತಿರ್ಗಾವಂದಿತ್ಲಕ್ಕ ತೋಜೆರೆ ಯಾವು ಆಂಡ ಕೋರಿ ಮಲ್ಪನಗ ಮಸ್ತ್ ಕೈ ಪಾಡಿ ಎರಡ ಕೋರಿ ಪೊಡಿ ಹಾಕೊಂಡು ಫಾಮ್ದ ಕೋರಿ ಒಂತೆ ಪೊಡಿ ಹಾಪಿನಿ ಬೇಗ ಒಟ್ಟಾರೆ ಮಾಸ ಎಲು ಬುಡನ್ಲಕ್ಕ ತೋನ್ಲೆ ಇತೆ ಕೋರಿ ಆಜಾನ ತಯಾರಾವನಗ ಬೊಡ್ಡ ಕೊತ್ತಂಬರಿ ತೊಪ್ಪುನು ಲಾಯ್ಕ್ ಮೂರ್ದು ಬೆರ್ಕ್ಲೆ ಹೇ ಊರ್ದ ಕೋರ್ದ ಆಜಾದ್ನ ತಯಾರಾತಂಡು ಒಂದು ನೀರು ದೋಸೆ ದೊಟ್ಟ ಅವಡ ಆಪ ದೋಸೆ ದೊಟ್ಟ ಅವಡ ಪುಂಡಿ ದೊಟ್ಟ ಅವಡ ಶ್ಯಾಮೆ ದೊಡ್ಡೆ ದೊಟ್ಟ ಅವಡ ಎಂಚಲದಿತನಲಿ ತುಳು ಬಾಸೆಡೆ ಇಂಚಿನ ನನಲಾತ ರೆಸಿಪಿ ಕೊಲೆಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆ ಇಷ್ಟ ಆಯ್ನಲ್ ಲೈಕ್ ಮಲ್ಪ್ಲೆ ಕಮೆಂಟ್ ಮಲ್ಪ್ಲೆ ಅಂಚನೆ ಶೇರ್ಲ ಮಲ್ಪ್ಲೆ